Hi friends, Ballal's Cabusug. Yana Nigala Mokeda Ashwini Ashiti Nigalen Mata Mokeda Edakombe. First go happy Onam to you all. Iniananji special recipe and it's a new recipe. Normally nama vada pav tinduppa and yan ini avene vada pav burger try malde super atana amazing recipe and matagalla tindinagalu ಏನನ ಮಸ್ತ್ ಪುಗರಿಯರು ಸೊ ಆ ವಿಡಿಯೋನು ರೆಸಿಪಿನ ನಿಗಲೊಟ್ಟಿಗೆ ನಾನು ಶೇರ್ ಮಾಡ್ತಂದುಲ್ಲೆ ಫ್ರೆಂಡ್ಸ್ ನಿಗಳಿಗೆ ಈ ರೆಸಿಪಿ ಇಷ್ಟ ಅಂಡ ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕರ್ರೆ ಮದ ಪೊಡ್ಸಿ ನಿಗಲ್ ಟ್ರೈ ಮಲ್ತಿ ಬುಕ್ ನಿಗಳಿಗೆ ಎಂಚ ಆಂಡ್ ಪನ್ಪಿನವೆ ನಾವು ಕಮೆಂಟ್ ಸೆಕ್ಷನ್ ಇಡು ಕಮೆಂಟ್ ಮಲ್ತದ ತೆರಿಪಾಲೆ ಫ್ರೆಂಡ್ಸ್ ನಿಗಲ್ನ ಕಮೆಂಟ್ಸ್ ಎಂಕ್ ಇನ್ಸ್ಪಿರೇಷನ್ ನನಾತ್ ಯಮ್ಮಿ ಅಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ ಯಾನ ನಿಗಲೊಟ್ಟಿಗೆ ಶೇರ್ ಮಲ್ಪರೆಗು Ballal's Cabus first time to on the Punagalandana subscribe malple. Dinala yana posa recipe no share maltondupe. Sided it in a bell icon and a press malple on that as rather yan upload maldina video the notification nigalega coodle reach up on the friends. Vada pav mal burger malparega bodit ingredients fry malparegu any vegetable oil sunflower oil detande. 4 ಬಟಾಟೆನ ಉಪ್ಪು ಪಾಡದಂತೆ ಬೇಯಿಪಾದ ಸ್ಮ್ಯಾಶ್ ಮಲ್ತದೀತೆ ಅರ್ಧ ಬೌಲ್ ಪಜ್ಜಿ ಬಟಾಣಿ ಅರ್ಧ ಬೌಲ್ ಚಾಪ್ ಮಲ್ದಿನ ಆನಿಯನ್ ಕೊತ್ತಂಬರಿ ಸೊಪ್ಪು ಒಂದು ಮಸಾಲಾ ಐಟಮ್ಸ್ ಸಾಸಿವೆ 1 ಟೇಬಲ್ ಸ್ಪೂನ್ ಕಾಯಿ ಮುಂಚಿ 1 ಟೇಬಲ್ ಸ್ಪೂನ್ ಕಸೂರಿ ಮೇಥಿ 1 ಟೇಬಲ್ ಸ್ಪೂನ್ 2 ಟೇಬಲ್ ಸ್ಪೂನ್ ಫೈನ್ಲಿ ಚಾಪ್ಡ್ ಜಿಂಜರ್ 1 ಟೇಬಲ್ ಸ್ಪೂನ್ ಉರ್ದಬೇಳೆ ಡ್ರೈ ಆಮ್ಚೂರ್ ಪೌಡರ್ curry leaves, uppu, manjalda podi अर्ध table spoon, amchur powder ijji panpinaga lemon juice nu use malpoli, onji lemon the juice nu padonle, kadle hittu onji bowl, chilli powder, 1 table spoon, pinch of hing, ಒಂದು ಚಟ್ನಿ ಗ್ರೀನ್ ಚಟ್ನಿ ದ ಇಂಗ್ರೀಡಿಯೆಂಟ್ಸ್ ತಾರಾಯಿ ಒಂತೆಗೆ ತಂದೆ ಶುಂಠಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಅರ್ಧ ಲಿಂಬೆ ಪುಳಿ ರುಚಿಕ ಬೋಡಾಯಿನಾತು ಉಪ್ಪು ಸ್ಲೈಸ್ ಮಲ್ದೀತಿನ ಟೊಮೆಟೊಸ್ ಕುಕುಂಬರ್ ಲೆಟ್ಯೂಸ್ ಲೀಫ್ ಇತ್ತಿನಗಲು ಅವೆನ್ ಆ್ಯಡ್ ಮಲ್ಪೊಲಿ ಒಂದು ಪಾವ್ ಸ್ಲೈಸ್ಡ್ ಚೀಸ್ ಒಂದು ಈತ್ ಇಂಗ್ರೀಡಿಯೆಂಟ್ಸ್ ಅತ್ತಂದೆ ಚೀಸ್ ಸ್ಪ್ರೆಡ್ಗೆ ಪಾಡ್ನಂಚಿತ್ತಿನ ಮಯೋನೇಸ್ ರೆಡ್ ಚಟ್ನಿದ ಬದಲಿಗೆ ಪಿಜ್ಜಾ ಸಾಸ್ ದೆ ತಂದೆಯಾನು ಬೆಚ್ಚಾತಿನ ಪ್ಯಾನಿಗೆ ಎಣ್ಣೆ ಆ್ಯಡ್ ಮಲ್ತೆ ಫ್ರೆಂಡ್ಸ್ 1 ಟೇಬಲ್ ಸ್ಪೂನ್ ಸಾಸಿವೆ ಉರ್ದಬೇಳೆ ಕರಿ ಲೀವ್ಸ್ ಒಂದು ವಡಾ ಮಲ್ಪರೆಗೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸನ್ನು ಆ್ಯಡ್ ಮಲ್ತೊಂದುಲ್ಲೆ ಕಾಯಿ ಮುಂಚಿ ಶುಂಠಿ ಸಣ್ಣ ಕಟ್ ಮಲ್ತ ನೋಡು ಫ್ರೆಂಡ್ಸ್ couple of minutes aven fry maltakina aik onion annu add malte neerulli hasi batani pajji batani pakka beyipundu oggarnede ಜೋಕುಲೆಗು ನಮ್ಮ ಇಲ್ಲಡೆ ಒಂದೆನ್ನು ಮಾತ ಮಲ್ತು ಕೊರೋಣ ಮಸ್ತ್ ಖುಷಿ ಆಪುಂಡು ಟರ್ಮರಿಕ್ ಪೌಡರ್ ರುಚಿಕ ಬೋಡಾಯಿನಾತು ಉಪ್ಪು ಬಟಾಟೆಗೂ ಉಪ್ಪು ಪಾಡ್ದು ಬೇಯಿಪಾಯಿ ನಡ್ಸಿರೋದು ಒಂತೆ ಪಾಡಿಯೇ ಆಮ್ಚೂರ್ ಪೌಡರ್ ಇಜ್ಜಿ ಪನ್ಪಿನಗಲು ಲೆಮನ್ ಜ್ಯೂಸ್ ಪಾಡ್ಲೆ ಈ ಟೈಮಡು ಬೇಯಿಪಾದೀತಿನ ಸ್ಮ್ಯಾಶ್ ಮಲ್ದಿನ ಬಟಾಟೆ ಕರೆಕ್ಟಾದ ಮಸಾಲ ಮಾತ ಮಿಕ್ಸ್ ಆವಡು ಫ್ರೆಂಡ್ಸ್ ಕೊತ್ತಂಬರಿ ಸೊಪ್ಪು ಕಸೂರಿ ಮೇಥಿ ಇಜ್ಜಿ ಪನ್ಪಿನಗಲು ಅವೆನ್ ಸ್ಕಿಪ್ ಮಲ್ಪೊಲಿ ಆಪ್ಷನಲ್ ಅವು ಎಸ್ ಕರೆಕ್ಟ್ ಆದ ಯಾನು ಮಿಕ್ಸ್ ಮಲ್ತೆ ಇತ್ತೆ ಚಟ್ನಿದ ಇಂಗ್ರೀಡಿಯೆಂಟ್ಸಿನ ಮಿಕ್ಸರ್ ಜಾರ್ಗೆ ಪಾಡೊಂದುಲ್ಲೆ ತಾರಾಯಿ ಒಂತೆ ಯಾವುಂಡು ನೀರು ಒಂತೆ ಪಾಡ್ದು ಕಡೆಂಡಾಂಡ್ ಲೆಮನ್ ಎಲ್ಲ ಸ್ಕ್ವೀಸ್ ಮಲ್ತು ಬಿಡಿಯೇ 4-5 ಟೇಬಲ್ ಸ್ಪೂನ್ ನೀರು ಪಾಡ್ದು ಉಪ್ಪು ಪಾಡ್ದು ಸಣ್ಣ ಕಡೆ ಒಂದು ದೀಲೆ ಫ್ರೆಂಡ್ಸ್
ಗ್ರೀನ್ ಚಟ್ನಿ ರೆಡಿ ಆಪುಂಡು. ಒಂದು ಇತ್ತೆ ಕಡಲೆ ಹಿಟ್ಟು, ಚಿಲ್ಲಿ ಪೌಡರ್, ರುಚಿಗೆ ಬೋಡಾಯಿನಾತು ಉಪ್ಪು, ಈ ಡ್ರೈ ಇಂಗ್ರೀಡಿಯೆಂಟ್ಸ್ನ ವರ ಕರೆಕ್ಟಾದ ಮಿಕ್ಸ್ ಮಲ್ತೊಂಗ. ನಮ್ಮ ಪೋಡಿ ಮಲ್ಪನಾಗ ಕಡಲೆ ಹಿಟ್ಟನ್ನು ಓ ಕನ್ಸಿಸ್ಟೆನ್ಸಿಡ್ ಕಲಡಾವ ಕನ್ಸಿಸ್ಟೆನ್ಸಿಡ್ ಇತ್ತೆ ಕಲಡಾವುಡು. ಇಂಗದ ನೀರು ಒರಾನೆ ನೀರು ಆ್ಯಡ್ ಮಲ್ತೊ ನೋಡ್ಚಿ ಫ್ರೆಂಡ್ಸ್. ಒಂತೆಂತೆ ಪಾಡೋಂಗ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ಪುಗ. ಇತ್ತೆ ಸ್ಟಫಿಂಗ್ ಎಂಕಲ್ ಎಕ್ಕಡೆ ರೆಡಿ ಮಲ್ತದೀತಿನವೇನು ಲೆಮನ್ ಸೈಜ್ದಾತು ಸಪ್ರೇಟ್ ಮಲ್ತದು ರೌಂಡ್ ಶೇಪ್ ಹತ್ತು ಒಂತೆ ಚಟ್ಟೆ ಶೇಪ್ ಮಲ್ಪುಗ ದಾಯಕ್ ಪಂಡ ಪಾವುದ ಉಲಾಯಿ ಒಂದೇನು ನಮ್ಮ ದೀವೋಡು ಬರ್ಗರ್ ಮಲ್ಪನಾಗ. ಸೊ ಇಂಚ ಮಲ್ತೊನ್ಲೆ ಯಾನು ಮಾತೆಲ್ಲ ಇಂಚ ರೆಡಿ ಮಲ್ತದಿ ಒಮ್ಮೆ ಬೆಚ್ಚಾತಿನ ಎಣ್ಣೆಗಿತ್ತೆ ತುಲೆ ಇಂಚ ಮಲ್ತದೀತಿನವೇನು ಕಡಲೆ ಹಿಟ್ಟಿದ ಮಿಶ್ರಣಡು ಒಂತೆ ಡಿಪ್ ಮಲ್ತದು ತುಲೆ ಕನ್ಸಿಸ್ಟೆನ್ಸಿ ಕಾಯಾಗ. ಎಸ್ ಮೀಡಿಯಮ್ ಫ್ಲೇಮ್ಡೆ ಕಾಯ ಅವಡು ಫ್ರೆಂಡ್ಸ್. ಇಜನ ಹೊರನ್ನೇ ಕಲರ್ ಚೇಂಜ್ ಆಪುಂಡು ಆಂಡ ಕಾಯಿ ಉಜ್ಜಿ ಇಂಚ ಮಾತ ಎಲ್ಲ ನಮ್ಮ ರೆಡಿ ಮಲ್ತದಿ ಒನ್ನೋಡು. ಒಕೇಶ್ನಲಿ ಅವೆನ್ ಸ್ಟಿರ್ ಮಲ್ತೊಂದುಪ್ಲೆ ರೆಡ್ ಸೈಡ್ಲ ಕರೆಕ್ಟ್ ಆದು ಗೋಲ್ಡನ್ ಬ್ರೌನ್ ಕಲರ್ ಬರ್ನ ಮುಟ್ಟ ಮೀಡಿಯಮ್ ಫ್ಲೇಮ್ಡ್ ಕಾಯಾಗ. ಎಸ್ ಇತ್ತೆ ಬೆಚ್ಚಾತಿನ ಪ್ಯಾನಾಗ 1 ಟೇಬಲ್ ಸ್ಪೂನ್ ದಾತು ಬಟರ್ ಪಾಡಿಯೇ. ಬಟರ್ ಪಾಡ್ದು ಪಾವು ನಮ್ಮ ಬೆಚ್ಚ ಮಲ್ಪೋಡು. ಫಸ್ಟ್ಗೆ ಬೆಚ್ಚ ಮಲ್ತೊಂಗ ಬರ್ಗರ್ ರೆಡಿ ಆಯಿ ಬೊಕ್ಕ ತವಟ್ ಬೆಚ್ಚ ಮಲ್ಪರೆ ಆಪುಜ್ಜಿ ಅವನ್ ಎತ್ತಿನಗಲು ಬೊಡ್ಡ ಒಂಚೂರು ಹೀಟ್ ಮಲ್ತೊನ್ನೊಲಿ. ಎಸ್ ಬಟರ್ದ ಅರೋಮಾ ಸಖತ್ತಾದ ಬರೋಂದುಂಡು. ಇತ್ತೆ ಬೆಚ್ಚ ಮಲ್ತದೀತಿನ ಪಾವನು ಇಂಚದೀಯೇ ತಿರ್ತ ಪೋರ್ಷನ್ದಾಗು ಗ್ರೀನ್ ಚಟ್ನಿ ಪಾಡಿಯೇ ಮಿಕ್ಸಿಡ್ ಕಡೆದಿ ಒಂದಿನ ಪಿಜ್ಜಾ ಸಾಸ್ ಆ್ಯಕ್ಚುಲಿ ಖಾರ ಉಪ್ಪುಂಡು ಐ ಅಂಚಾದಿ ಅನ್ನ ಚಟ್ನಿಗೆ ಪಾಡ್ದಜ್ಜಿ ಕಾಯಿ ಮುಂಚಿ ಶುಂಠಿದ ಖಾರ ಯಾವುಂಡು ಕುಕುಂಬರ್ ಸ್ಲೈಸ್ ಇಂದಿಯೇ ಟೊಮ್ಯಾಟೊ ಸ್ಲೈಸ್ ಆನಿಯನ್ ಇಷ್ಟ ಆಪಿನಗಲು ಆನಿಯನ್ದ ಒಂಜಿ ಸ್ಲೈಸ್ಲ ದೀವನ್ನೊಲಿ ಮಯೋನೇಸ್ ಆಫ್ ಯೋರ್ ಚಾಯ್ಸ್ ನಿಗಲೆಗೆ ಓವ್ ಇಷ್ಟ ಆಪುಂಡು ಆ ಮಯೋನೈಸನ್ನು ಚೂಸ್ ಮಲ್ತೊನ್ಲೆ ಮಸ್ತ್ ವೆರೈಟೀಸ್ ಬರ್ಪುಂಡು ಮಾರ್ಕೆಟೆಡ್. ಚೀಸ್ ಸ್ಲೈಸ್ನ ಕಟ್ ಮಲ್ತದ ದೀಯೇ ಐತ ಮಿತ್ತು ನಮ್ಮ ರೆಡಿ ಮಲ್ತದೀತಿನ ವಡ ಪಾವನು ಮುಚ್ಚಿದು ಜಸ್ಟ್ ಒಂಚೂರು ಪ್ರೆಸ್ ಕೊರ್ಲೆ ಸೆಟ್ ಆವಡು ಪೂರಾ ಲೇಯರ್ಸ್. ಎಸ್ ಅಮೇಝಿಂಗ್ ಫ್ರೆಂಡ್ಸ್. ಐ ಆಮ್ ಶ್ಯೂರ್ ನಿಗಲ ಬಾಯಿಡ ನೀರು ಬರೋಂದುಂಡು ನಿಗಲವೇನು ಇನಿಯೇ ಟ್ರೈ ಮಲ್ಪುವರ ಪಂಡದು ಯಾನ್ ಎನ್ನದೆ ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಆಂಡ ಪಂಡದು ಎಂಕ್ ಕಮೆಂಟ್ ಸೆಕ್ಷನ್ ಅಡು ಕಮೆಂಟ್ ಮಲ್ತದು ತೆರಿಪಾರೆ ಮದ ಪೊಡ್ಚಿ ಈ ವಿಡಿಯೋನು ಲೈಕ್ ಕೊರ್ದು ಶೇರ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.